ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಕಡ್ಲೆಲ ಬಲ್ಯರ್ದಲ್ಲ ಸುಕ್ಕ ಕಜಿ ಪೆಂಚ ಮನ್ಪುನ್ ತೂಕ ಮೂಲಿಯಾನು ರಾತ್ರಿಡು ಬೊದುಲೆರ ಬಾರ್ದಿನ ಕಡ್ಲೆಡು 1/4 ಕಿಲೋ ಒಂಜಿ ಅರ್ಧ ಭಾಗದ ಆತದೆ ತೊಂದೆ ಅವನು ರಾತ್ರಿಡು ಬೊದುಲ್ಪದು ಕಾಂಡೆ ಕುಕ್ಕರ್ಡು ಅವನು ಕಡ್ಲೆ ಮುರ್ಕುನಾತ್ ನೀರು ಪಾಡ್ದು ಒಂಜಿ 4 ಸಿಟಿ ಬೇಯ್ಪ ಒಂದುಲ್ಲೆ. ಫ್ರೆಂಡ್ಸ್, ಏರಂಡಲ ನಿಕ್ಲು ಗೀತಾ ಕಿಚನ್ ಚಾನಲ್ನು ಪೊಸತು ತೂಪುನಂಡ ಈ ಚಾನಲ್ನು ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತುಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಮೂಲು ಒಂಜಿ ತುಂಡು ಬಲ್ಯಾರ್ನು ದೆತೊಂದೆ ದ್ವೆನಿತ್ತೆ ಇಲ್ಲಿಲ್ಲೆ ಕಟ್ ಮಲ್ತದು ಒಂಜಿ ಅರ್ಧ ಗಂಟೆ ಬೆಚ್ಚ ನೀರು ಬೊದುಲ್ರೆ ಪಾಡೊಂದುಲ್ಲೆ. ಐಟಂತೆ ಉಪ್ಪುದ ಅಂಶಲ ಉಂಡು ಬೊಕ ಐತೆ ಚೋಲಿದಲ ಪೊಯ್ಯೆ ಎಪ್ಪುಂಡು ಅವು ಪೂರ ಪಾಡೊಂದು ಏನೊಂಜಿ ಅರ್ಧ ಗಂಟೆ ಬೆಚ್ಚ ನೀರು ಪಾಡೊಂದುಲ್ಲೆ. ಅವು ಬೆಚ್ಚ ನೀರು ಬೊದುಲೊಂದು ಉಪ್ಪಡು ನಮ್ಮ ಐಕ್ ಬೋಡ್ತೇನೆ ಒಂಜಿ ಮಸಾಲ ಉನ್ಲ ಇತ್ತೆ ರೆಡಿ ಮನ್ಪೊಡು. ಇತ್ತೆ ಮೂಲೊಂಚಿ ಬನಲೆದೆ ತೊಂದೇನು ಐಕೆ ಒಂಜಿ ಚಮಚದಾತ್ ಎಣ್ಣೆ ಪಾಡೊಂದೆ. ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಒಂಜಿ ಪತ್ತೆದ ಪದ್ರಾಡು ಕೆಂಪುದ ಮುಂಚಿ ಪಾಡೊಂದುಲ್ಲೇನು. ಅವು ಮುಂಚಿ ಒಂಚೂರು ರಾತ್ ಖಾರಜ್ಜ ಇಕ್ಕೊಂಜಿ ಪದ್ರಾಡು ಮುಂಚಿ ಪಾಡೊಂದೆ. ಅವೇನೊಂಚೂರು ಎಣ್ಣೆಡು ಒಂಚೂರು ಕ್ರಿಸ್ಪಿನೆಸ್ ಬತ್ತಿನಡಿ ಮುಟ್ಟ ಫ್ರೈ ಮಾಡ್ಕೊಡು. ಇತ್ತೆ ಒಂಜಿ 2 ಚಮಚದಾತು ಕೊತ್ತಂಬರಿ ಪಾಡೊಂದುಲ್ಲೆ. ಅರ್ಧ ಚಮಚದಾತು ಜೀರ್ದೇರಿ ಬೊಕ್ಕೊಂಜಿ 1/4 ಚಮಚೋದ್ಲ ಕಮ್ಮಿ ಮೆತ್ತೆ ಪಾಡೊಂದುಲ್ಲೆ. ಮಸ್ತ್ ಮೆತ್ತೆ ಪಾಡ್ರೆ ಬಲ್ಲಿ ಕೈಪೆ ಅದು ಪೋವು ನುಂಗೇಲ್ ಸಾರು ಪೂರ. ಇತ್ತಂದೇನು ಶೋಕ್ ಮಂತು ಪೊದ್ಪುಡು ಗ್ಯಾಸನ್ನು ಮಾತ್ರ ಮೆಲ್ಲ ದಿವೋ ನೋಡು. ಇತ್ತೆ ಕೊತ್ತಂಬರಿ ಜೀರ್ದೇರಿ ಶೋಕ್ ಮಂತು ಪೊತ್ತು ದಾಯಿ ಬೊಕ್ಕ ನೆಕ್ ಒಂಜಿ ರಡ್ಡ್ ಇಜಿನ ಮೂಜಿ ಬಿತ್ತದ ಅದು ಪುಲಿಲ ಒಂಜಿ ಅರ್ಧ ಗಂಟೆ ಬೊಲ್ಲುಲಿಲ್ಲ ಪಾಡುವೆ ಒಂದು ಗ್ಯಾಸ್ ಆಫ್ ಮಂತಿ ಬೊಕ್ಕ ಪಾಡೊಂದುಲ್ಲೆ ಪುಲಿನ ಬೊಲ್ಲುಲಿನ. ಇತ್ತೆಂದು ಚೌಲಿ ಅರೆ ದಿವೋಡು ದೇವಂಡ ಅವೇನು ನಮ್ಮ ಡ್ರೈ ಅದೇ ಪೌಡ್ರ್ ಮಂತುಂಡು ಐಕ್ಕೋಸ್ಕರ ಇತ್ತು ಅವೇ ಬನ್ನಲಿ ಒಂಜಿ ಅರ್ಧ ಗಡಿ ತಾರಾಯಿ ಪಾಡ್ದು ಒಂಜಿ ಅರ್ಧ ಚಮಚದಾತು ಮಂಜಲ್ ದೊಡಿ ಪಾಡೊಂದು ಬೆಚ್ಚ ಮಂತುಂಡೆ ಪೊದು ಪೊಡು ಉಂದಾಲಜ್ಜಿ ತಾರಾಯಿನು. ಸಾಮಾನ್ಯವಾದ ಈ ಕಡಲೆ ಬಲ್ಲೆರ ಸುಕ್ಕ ಉರ್ಪೆಲರಿತನ ಉಪ್ಪು ಬಾರಿ ಶೋಕ್ ಹಾಪುಂಡು. ನಿಕ್ಲ ಒಂಜಿ ಸರ್ತಿ ಈ ಮೆಥಡ್ ಕಡಲೆ ಬಲ್ಲೆರ್ದ ಸುಕ್ಕ ಕಚ್ ಮಂತುದು ಎಂಚ ಬರ್ತದೆ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲಿ. ಇತ್ತೆ ನಮ್ಮ ಎಕಡೆ ಚೌಲಿಯಾರ ಪಾಡ್ದಿತ್ತಿನ ಮುಂಚಿನ ಸಾಮಾನು ಪೂರ ಹೊರ ಶೋಕ್ ಮಂತ್ ಡ್ರೈ ಅದೇ ಪೌಡ್ರ್ ಮಂತೋಡು ನೀರು ಪಾಡ್ನ ಬುರ್ಚಿ ಇತ್ತೆನೆಕ್ ತಾರಾಯಿನ ನೆಟ್ಟೆ ಪಾಡ್ದು ಒಂಜಿ 2 ಸುತ್ತು ತಿರ್ಗ ಒಂದುಲ್ಲೆ. ಕೆಲವರು ಅಂಚೆನೆ ತಾರಾಯಿನ ಪಾಡುವೆರು ಸುಕ್ಕ ಕಚ್ಬೇಕು ಯಾನೆ ಏಪಲಂಚ ಪಾಡುಜ ಇಕ್ಕೋಸ್ಕರ ಮಿಕ್ಸಿ ಜಾರ್ಡಿ ಮುಂಚಿದೊಟ್ಟಿಗೆ ಒಂಜಿ 2 ಸರ್ತಿ ಅವೇನು ಮಿಕ್ಸ್ ಮಲ್ತೊನ್ನೆ. ಈ ತಾಂಡ ಯಾವುದು ನನ್ನ ಬರಿಕ್ ದೆತ್ತೀಕ ಇತ್ತೆ ಒಂದು ನುಂಗೆಲ್ ಪೂರ್ದು ಪಾಡ್ದು ಕಚ್ ಮನ್ಪುನಿಟ್ಟಾತ್ರೆ ನಾನು ಮಣ್ಣದ ಬಿಸಲೆಣ್ಣೆ ದೆತೊಂದೆ ಐಕ್ ಕುಕ್ಕರ್ಡ್ ಬೇಯ್ಪದಿನ ಕಡ್ಲೆನು ಪಾಡೊಂದುಲ್ಲೆ. ಅವು 4 ಸಿಟಿ ಕುಕ್ಕರ್ಡ್ ಬೇಯ್ಪದೆ ಐಕ್ ಇತ್ತೆ ಒಂಜಿ ನೀರುಳ್ಳಿ ಪಾಡ್ದು ಒಂಜಿ 5 ನಿಮಿಷ ಬೇಯ್ಯಡವು. ಉಪ್ಪುನು ಕಡ್ಲೆ ಬೇಯ್ನ ಪಾಡ್ದಿಜೆ ಅಂದೆ ಅವನ ನುಂಗೆಲ್ಡಲ ಉಪ್ಪುದ ಅಂಶ ಉಂಡು ಐಕ್ ತೂದೆ ಪಾಡೋನುಡು. ಇತ್ತೆ ಮುಚ್ಚಳ ಮುಚ್ಚಿದ್ದು ಒಂಜಿ 5 ನಿಮಿಷ ನೀರುಳ್ಳಿ ಬೇಯ್ಯಡು. ಇತ್ತೆ ಒಂಜಿ 5 ನಿಮಿಷ ಆಯ್ ಬೊಕ್ಕ ನಮ್ಮ ಬಿಸಿ ನೀರು ಪಾಡ್ದು ಬೊದುಲೆರ ಪಾಡ್ದಿನ ನುಂಗೆಲ್ನು ದೆತ್ತದು ಚೌಲ್ ನೀರು ದೆಕ್ಕದು ನೆಕ್ ಪಾಡೋನೋಡು. ಅವನಾರ ಚೌಲ್ ನೀರು ಪಾಡೋನೋಡು ಬಿಸಿ ನೀರು ದೆತ್ತದು ಆಯ್ತು ಉಪ್ಪುದ ಅಂಶ ಆಯ್ತಾ ಕಜಾವ ಪೂರ ಪಾರೆ. ಇತ್ತೆಂದು ಒಂಜಿ 5 ನಿಮಿಷ ಶೋಕು ಬೇಯ್ಯಡು ನಮ್ಮ ಮಸಾಲೆ ಪಾಡಿ ಬೊಕ್ಕ ಬಲ್ಲೆರ ಬೇಯ್ಪುಜಿ ಅಂಡ ಒಂಜಿ 5 ನಿಮಿಷ ಯಾವುದು ಅವನ ನಮ್ಮ ಬಿಸಿ ನೀರುಲ ಪಾಡ್ದಿತ್ತ ಇಕ್ಕೋಸ್ಕರ. ನೆಟ್ಟು ನೀರದ ಪಸೆ ಉಂಡು ಯಾನು ಐತ ದೇಯ್ದಿಜಿ ನೀರದ ಪಸೆ ಜಾಸ್ತಿ ನೀರಿತ್ತಿನ ದೆಪ್ಪೊಡು ಹಾಪುಂಡು ನಿಕ್ಲು ನುಂಗೆಲ್ ಮೀನು ಪಾಡೋಡ್ದುಂಬು ಅಂಡ ಈತ ನೀರಿತ್ತಿನ ಮಲ್ಲೆಜಿ ದೇಪಣ ನಮ್ಮ ಸುಕ್ಕ ತಾರಾಯ್ದ ಪಾಡ್ನಾಗ ಒಯ್ತೊನುಡು. ಇತ್ತೊಂದು ಚೂರು ಉಪ್ಪು ಪಾಡೊಂದುಲ್ಲೆ ಇಚ್ಚೆಜ್ಜಾನು ದೇಪಣ ನುಂಗೆಲಿಡಲು ಉಪ್ಪುದ ಅಂಶ ಉಂಡು. ಇತ್ತೊಂಜಿ 5 ನಿಮಿಷ ಬೇಯ್ಯಡು ಮುಚ್ಚಲದಿದ್ದು ಬುಡ್ಕ. ಇತ್ತೆ 5 ನಿಮಿಷ ಆತುಂಡು ಇತ್ತೆ ಅಂದು ಬೇಗನೆ ಬಲ್ಲೆರ್ಲ ಬೇಯ್ದುಂಡು ದೇಪಣ ಬೆಚ್ಚ ನೀರು ಜೋರು ಬೆಚ್ಚ ಇತ್ತು ನಂಚಾದು. ನೆಟ್ಟು ನನ್ನಂತ ನೀರ್ದ ಪಸೆ ಉಂಡು ಉಪ್ಪಡ ಅಂಡ ದೇವಣ ನಮ್ಮ ಒಂದು ಮಸಾಲ ಪಾಡ್ನ ಸರಿ ಹಾಕೊಂಡು ಇತ್ತೆನೆಕ್ಕೆನ ಕಡೆದೀತಿನ ಮಸಾಲೆ ಏನು ಪಾಡೊಂದುಲ್ಲೆ ಪಾಡ್ದು ಶೋಪ್ ಮಂತು ತಿರ್ಗ ಹೊಡೊಂದೇನು. ಇತ್ತೆ ನೀರ್ದ ಪಸೆನ್ ಪೂರ ಒಯ್ತೊಂಡು ನಿಕ್ಕುಲು ವೀಡಿಯೋಡು ತಗೊಂದುಲ್ಲಾರು.
ಈ ಮಣ್ಣದ ಬಿಸನಡು ಮೀನ್ದ ಕಚ್ಪು ನುಂಗೆಲ್ದ ಕಚ್ ಮಂತನ ಮಸ್ತ್ ರುಚಿ ಇಪ್ಪುಂಡು. ಐಕ್ಯಾನ ಏಪಲ ಮೀನ್ದ ಕಚ್ಪಾಡು ನುಂಗೆಲ್ದ ಕಚ್ ಮನ್ಪೆರೆ ಮಣ್ಣದ ಬಿಸಲನ್ನ ಯೂಸ್ ಮನ್ಪೆ. ನೆಟ್ಟೊಂಚೂರು ಉಪ್ಪು ಕಮ್ಮಿ ಉಂಡು ಒಂಚೂರು ಉಪ್ಪು ಪಾಡೊಂದುಲ್ಲೇನು. ಇದು ಉಪ್ಪು ಪಾಡಿ ಒಂಚೂರು ಶೋಕ್ ಮಂತ್ ತಿರ್ಗವಡು ತುಯ್ಯರತ್ತೆ ಏತಿ ಈಸಿ ಮೆಥಡ್ ಏನು ಕಡಲೆ ಬಲ್ಯಾರ ಸುಕ್ಕ ಕಚ್ಪು ಮಂತಂದು. ಈ ವಿಡಿಯೋ ನಿಕ್ಲೆ ದಾದಾಂಡಲ ಇಷ್ಟ ಅಂಡ ಐನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ ನಿಕ್ಲು. ಆತತ್ ಈ ವಿಡಿಯೋ ನಿಕ್ಲು ತುಯ್ನಿಕ್ಲೆ ಮಸ್ತ್ ಧನ್ಯವಾದಲ್ಲ.